ಪರ್ದು ನಡ್ತದ ಪೋಪು ಅವಳ ಕಾಲೇಜ್ ಪೋಪುನ road. Hi guys, welcome back to my YouTube channel. ತುಲೆ ಇನಿ ಅಂತ ಇಲ್ಲಡ್ದು ಪಿದರ್ದ ಯಾಪ ಎಕ್ಸಾಮ್ ಆದ ಇಲ್ಲಡ್ಕೊಲ್ದಾನ ಹಿಡ್ದು ಬುಕ್ಕ ಇನಿ ಪಿದೇ ಬರ್ನಿಲ್ಲ. ತುಲೆ ಎಂಕಲಿತ್ತೆ ಕೆ ಪಿ ಟಿಗೆ ಬೈದ ದಾಯದ ಬುಕ್ಕ ಪನ್ಪೈತೆ ನಮ್ಮ ಸರಿ ಅದು ಓಡೆ ಓಡೋದು ಗೊತ್ತಿದೆ ಏಕೆ ನಮ್ಮ ನಾಡೊಂದಿಲ್ಲ. ನಮ್ಮ ಓಡೆ ಪೋಪಣ್ಣ ಹೊರ ಬತ್ತ ಸಗಿರಿ ಪಿರ ಪೋಂದು ಅಂಚೆ ಬಸ್ ಎಲ್ಲ ಪಣಿ ಒಂದುಂಟು ಪೋ. ಮುಲ್ಪ ಆಮೇಟಿ ಮೆಟ್ಟು ಕಾಲೇಜ್ ಓಡೆ ಪೋಡುಂದೆ ಗೊತ್ತಾಪುಜಿ, ಜದೆ ಪೋಂದಿಲ್ಲ. ಓಡೆ ಪೂರ ಪೋಯ ನನ್ನ ಪಿರ ಅಡೆಗೆ ಪೋಡಿಗೆ ಮುಲ್ಪ ಕೇಂತು ನಂಗೆ ಪಿರ ಅಡೆ ಪೋಡು ತೂಕದ ಅದು ಆಪುಣದು ಸ್ಟೆಪ್ ಪೋಂದಿಲ್ಲ. ಮುಳು ಒಂಜಿ ಬೈದ ಕೇಂತ ಇತ್ತೆ ಓಡಿ ಪೋಡು ನಾನು ಓಡಿ ಪೋಡು ಗೊತ್ತೀಚೆ ನಾನು ಓಡಿ ಪೋಡು ಇಂತಲೇ ಫಾರ್ಮ್ ಫಿಲ್ ಅಂತ ಹೌದು ಬತ್ತ. ನಮ್ಮೊಂಜಿ ಅಪ್ಲಿಕೇಶನ್ ಬರ್ದು ಬತ್ತಿ ಕಂಪ್ಯೂಟರ್ ಕ್ಲಾಸಿಗೆ. ಅವು ಇತ್ತೆ ಸದ್ಯಕ್ಕೆ ಇಜ್ಜಿಗೆ ಬತ್ತದ ಅದು ಪ್ರಯೋಜನ ಇಜ್ಜಿ. ಅವು ಸ್ಟಾರ್ಟ್ ಅನ್ನೋದು ಇರ್ತೀವಿ ಮಸ್ತ್ ಲೇಟ್ ಆಪುಂಡದ ಆತನಗೆ ಎಂಕಲ ಕಾಲೇಜ್ ಸ್ಟಾರ್ಟ್ ಆಪುಂಡು. ಅವು ಅತ್ತು ಒಂಜಿ ವೇಳೆ ಕಾಲೇಜ್ ಎಲ್ಲ ಮುಗಿದು ಮಂಚ ಆತಂಡು ಇತ್ತೀಚಿಗೆ ಸೀಟ್ ಆಣಿಯೇ ಬರೋಡಿತ್ತೇನೆ. ಇತ್ತೆ ನಮ್ಮ ಒಂಜಿ ದಾದಾಪ ಗೊತ್ತಿಜ್ಜಿ ಅದು ಬೈದ ಆಯ್ದ ಕಾಟ ಭಾರಿ ಹೌದುಂಡು. ಇದೆಲ್ಲ ಬಸ್ ಸ್ಟ್ಯಾಂಡ್ ಕೂಡ ಒಂದು ಅಷ್ಟರ ಬರ್ತದೆ. ಕ್ಲಾಸ್ ಇತ್ತೆ ಸಿ ಸಿಗೆ ಬತ್ತ ಒಂಜಿ ತೂದು ಪೋಯಿ ಇಂದು. ಸಿ ಮಸ್ತ್ ದಿನ ಸಿ ಸಿ ನಾನು ಚೀನಿ ಬೈದಿವಿ. ಪರ್ಸ ಪೋದು ಪೂರ ಅಂಡ್ ಅಂತು ಸಿ ಸಿ ಅಡೆ ಇಡೆ ಅಂಡ್ ಪಾಯಿ ಬರ್ಸ ದಾದ ಬರ್ಸ ಇಡೀ ಒಂಜಿ ಕೊಡೆ ಪೋಂದಿಲ್ಲ ಕೊಡೆ ಇತ್ತಿತ್ತಲ್ಲ ಕೊಕ್ಕಡೆದ ಎರಡು ಕೊಟ್ಟೆ ಇತ್ತ ನಾನು ಇಲ್ಲಾಗ ಆಂಡ್ ಮುಲ್ಪ ಕುಡ್ಲ ಇಡೀ ಸುತ್ತದಾಂಡು ಒರನ್ನೆ ಪರ್ದು ನಡ್ತದ ಪೋಪು ಅವಳ ಕಾಲೇಜ್ ಪೋಪುನ ರೋಡೆ. ಅಂತೂ ಕಾಲೇಜ್ ಸ್ಟಾರ್ಟ್ ಆಯ್ತು ಅಲ್ಲ ಮುಟ್ಟೆ ಪೋಂತಲ್ಲ ನಾನು ಆಂಡ್ ಕಾಲೇಜ್ ಈ ಮಂತ್ ನೆಕ್ಸ್ಟ್ ನೆಕ್ಸ್ಟ್ ಆಗಸ್ಟ್ ಆಗಸ್ಟ್ ಮಿನ ಸ್ಟಾರ್ಟ್ ಆವು ಗೊತ್ತಿದ್ದಿ ದಾಳ ಮೆಸೇಜ್ ಯಾಪ ಅಂತ ಸಿಲ್ಲಡುಗುಲ್ದು ಬರೋದು ಬರ ಸ್ಟಾರ್ಟ್ ಆಂಡ ಯಾವ ಮತ್ತೆ ಪೋಯಿನ ಒಂಜೆಕ್ ಬತ್ತಿನ ಒಂಜೆಕ್ ಯುದ್ಧ ಆಯ್ನ ಒಂಜೆಕ್ ಅಂತ ಆಯ್ತಾತ ಪ್ಲಾನ್ ಬಂತು ಪೋಯಿನ ಇಷ್ಟ ಓರ್ ಬರ್ಸ ಮೂಲು ಒಬ್ಬ ಬಾಯರ್ ಆವೊಂದಿಜ್ಜಿ. ತುಲೆ ಬಂಡ ಬರ್ಸ ತುಲೆ ದಾದ ಒಂಜೊಂದಿಜ್ಜಿ ಅಣಿ ಬರ್ತ ಪೋಂದಿಲ್ಲ ಫುಲ್ ಇಡೀ ನೀರು ಬೊಲ್ಲ ಬರ ಬರೋದೊಂದು ಅದ ಬರ್ಸ ಎಬ್ಬೋ ಫುಲ್ ಚಂಡಿ ಆಂಡ್ ತುಲೆ ಮೂಲು ಕೆಸರು ಬೊಲ್ಲ ಬೊಲ್ಲ ಉಂಡು ಮಿತ್ರದ್ದು ಪೂರ ನೀರು ಬರೋದು. ಮೂರು ತಲೆಗೆ ಅಬ್ಬಾ. നമ്മൾ പണിയിരുന്ന ವಾ ಬರ್ಸ ಫುಲ್ ಚಂಡಿ ಯಾನ್ ಬಣ್ಣ ಗೆಂಚು ಬರ್ಸ ತೀರತ್ತೆ ನಿಕುಲು ಬೋ ರೋಡ್ ಫುಲ್ ಬೊಲ್ಲ ಆತುಂಡು. ಆಮಿರ್ದು ಇಮಿರ್ದು ಆಮಿರ್ದು ಪೂರ ನೀರು ಬತ್ತದಂತೂ ಇಡೀ ಆತುಂಡು. ಒಲ್ಲ ನೀರು ಪಾರ್ ಜಾಗೆ ಜನ ಇಡೀ ಬೊಲ್ಲ ಫುಲ್ ಆತುಂಡು. ಬುಕಾಲ್ಪ ಇಂಕ್ ಟೈಲರ್ ಕೆರಡ ಪಾತಿರ್ದು ಬಾಕಿ ಆತನಗೆ ಎಡ್ಡೆ ಬರ್ಸ ಬತ್ತೀನಿ ಜನ ಕಡೆ ಎತ್ತುದ್ವೆ ಫುಲ್ ಚಂಡಿ ಆಯ ಬರ್ಸ ಬಣ್ಣ ಅಂಚ ಬರ್ಸ ಬತ್ತೀನಿ ಬೋ ಫುಲ್ ಯಾನ್ ಬಣ್ಣకు ತೂಪುಂಡು ಅಲ್ಪ ಆಮೆ ತರೋಡು ಈಮೆ ತರೋಡು ಫುಲ್ ಬೊಲ್ಲಣೆ ಅದು ಪೋತುಂಡು. ಮುಲ್ಪ ನಮ್ಮ ಕೈತದ ತೋಡು ಫುಲ್ ಒಂದು ಆತನ ಎಂಕಲ ಜಾದ ನೀರೊಂಜಿ ಸರಿ ಮಂತ್ರ ಆಡಿದೆ ನಮ್ಮ ಅಲ್ಪ ಇರ್ತದೆ ಬೊಲ್ಲ ಅಂತ ಬಾ ಕುಟ್ಲಾಡ್ ಬರ್ತಂತಿತ್ತು. ನಾನು ಮುಲ್ಪ ಜೋರ ಆಡಿರ್ತದೆ ನಾನು ಚಂಡಿ ಚಂಡಿ ಹೊತ್ತನು. ಪಂದೆ ಪೋಯಿನ ನೀನಿ ಎಂಕ್ ಯಾನ್ ದಾಯ ಪೋಯಿನ ಪಂಡ ಎಂಕ್ ಒಂಚೂರು ಪಂಡ ರಜೆ ಉಂಡು ಅಂಚದ ಕಂಪ್ಯೂಟರ್ ಕ್ಲಾಸ್ಗೆ ಪೋಯಿ ಪಂದೆ ಅಪ್ಲಿಕೇಶನ್ ಪಾಡ್ರೆ ಪೋಯಿನಿ ಯಾನ್ ಒಂಚೂರು ಪಂಡ ಒಂಜಿ ಫಾರ್ಮ್ ಫಿಲ್ ಪೇರೆ ಅಂದ್ ಅವು ಸ್ಟಾರ್ಟ್ ಆನಗ ಲೇಟ್ ಆಪುಂಡಿಗೆ. ಅಂಚದೊಂಜಿ ಕೇಂದ್ರ ಬರ್ಕಂದು ಪೋಯಿನ ಅತ್ತೆ ಪೂರ ಫಿಲ್ಮ್ ಅಂತ ಪೂರ ಕೊಡ್ದು ಬೈತ ಬೇರೆ ಡಾಕ್ಯುಮೆಂಟ್ಸ್ ಪೂರ ಬೋಟಿಗೆ ಅವು ಪೂರ ದಾಲ್ದೆ ಪೋಚ ಗೊತ್ತಿಚ್ಚಂದೆ ಅಂಚ ಪೋದು ಬತ್ತಾವು ಸ್ಟಾರ್ಟ್ ಆನಾಗ ಆಪುಂಡು ಎಂಕ್ಲೆಗ್ ಆತನ ಕಾಲೇಜ್ ಸ್ಟಾರ್ಟ್ ಆಪುಂಡು ಉಂಡು ಹಿಡ್ದು ಬೊಕ್ಕ ತೋಡ್ತಾ ಅದು ಆಪುಂಡು ಇಜ ನಿಂಚೆನೆ ಬೋದು ಮುಳ್ಪಂಡ ಕಂಪ್ಯೂಟರ್ ಕ್ಲಾಸ್ ಕಲ್ಪುಂಡು ಅಂದ್ ಪಂಡ ಒಯ್ಕಲ ಬೋರ್ಡ್ ಆಪುಂಡು ಪಂದ್ ಪೋಯಿನಿ ಪೋಯಿನಿ ಲಾಸ್ಟಿಗೆ ಪ್ರಯೋಜನ ಬೈತಿ ಅಂಚಾದ್ ಬೊಕ್ಕ ಫ್ರೆಂಡ್ ಲಂಚೆನೆ ಮಸ್ತಿ ನಡತಿಕ್ಕಂದೆ ಕಾಲೇಜ್ ಅಂಚೊಂಚಿ ಸಿ ಸಿ ಪೂರ ಪೋದು ಪೊಕ್ಕ ಡ್ರೆಸ್ ಪೂರ ತೂದು ಬತ್ತೀನಿ ಅಂಚ ಆಫ್ ಪೂರ ದಾಲಿಜ್ಜಿ ಜಸ್ಟ್ ತೂದು ಬತ್ತೀನಿ ಪೊಕ್ಕಡ ಸುತ್ತಾಕೊಂಡು ಬರ್ತೀನಿ ಇಡೀ ಕುಡ್ಲು ಸುತ್ತಲೇ ಕಾಣು ಅವಳು ಈ ಬರ್ಸಗಂತೂ ಪನ್ಪಿಣೆ ಪೊಡ್ಚಿ ನಮ್ಮ ಅವ್ವತ ಒಂಜಿ ಕೊಡ ಬತ್ತೊಂದು ಇಡೀ ಪೋದು ಬತ್ತ ಅಂಚ ಎತ್ತೆಲ್ಲ ಗೊತ್ತಿಜ್ಜಿ ಇತ್ತೆ ಕೇರೋಡ್ನ ಬಾಂಬ್ ಬಸ್ಸಾಗಂತೂ ಚಂಡಿ ವೆರಿ ಫುಲ್ ಚಂಡಿ ಆತು ನಾಂಬು ಕುಚಲ್ ಪೂರ ಮೀಲೆ ಕಾಣ್ ಕುಚಲ್ ಅಂಚ ಮತ್ತೆ ನಾನು ಅರಿಸ್ತು ಚೆಂಪುಗ ಬೇಲುಂಡು ತಿರೆ ಕತ್ತೆರುಂಡು ನಿಂಕ್ರ ಪಕ್ಕ ಆಯ್ಸ ಬತ್ತದೊಂಜಿ ಇರೆ ಪೂರ ಕತ್ತೆರ್ ತಾಂಡ್ ಅಬ್ಬಾ ತಾಂಡ್ ತುಲೆಮ್ಮೆ ಕಾಣೆಲ್ಲ ಯಾನು ಬಣ್ಣಗಳಿತ್ತೆ ಶಾಲೆಗೆ ರಜೆ ಕೊಡ್ತಿರ ಅಂಚ ಎಡ್ಡೆ ಹಂಡ್ ಕಾಣು ಒಂಚೂರು ತುಂಬಿತ್ರ ಅಪ್ಪಗೆ ಎಣ್ಣೆ ಪೊಕ್ಕಡ ರಜೆ ಒಂಜಿ ವೇಸ್ಟ್ ಆಂಡ್ ಬುಕ್ಕ ತುನ ಬರ್ಸ ನಿತ್ಯ ಬರ್ಸ ಬಣ್ಣ ಬರ್ಸ ಬಂದ ಎಲ್ಲ ರಜಪ್ಪ ಎಲ್ಲ ರಜೆ ಬೋಡ ಬರ್ಸ ಏ ದಾಯ ಗೊಬ್ಬೆರಣ ಏ ಲಾಗಣ ಅಂಡ್ ಒಂಜಿ ಬುಕ್ ಬಿಟ್ಟದು ಓದಿದ್ದಾರೆ ಏ ಕಲ್ವೇರೆ ಸುಲಭ ಅವ ತುಲೆ ಎಲ್ಲೆಲ್ಲ ರಜೆ ಬೋಡಿಗೆ ಇಂಚ ಬರ್ಸ ಬತ್ತ ತಿಕ್ಕು ದಾದ ಬರ್ಸ ಒಬ್ಬ ಮಸ್ತ್ ಬರ್ಸ ಇನ್ನಿ ಬರ್ಸ ಉಂಡೆ ಇಜ್ಜಿನಾಂಡ ಯಾಪ ರಜೆ ತಿಕ್ಕು ನಾನು ಹಿಡಿದೊಂಬುಪ್ಪು ಈ ಸಲ ಇನ್ನಿ ದಾನೋ ಬರ್ಸನುಂಡು ಅವಳು ಎತ್ತ ಕತ್ತ ಕತ್ತ ಬರ್ಸ ಅವಳು ಅಲ್ಪ ಅಲ್ಪ ಮುರ್ಕುದು ಪೂರ ಅವಳ ಮೂರಣಿ ಬರ್ಸಾಗ ಬುಕ್ಕ ಅಂಚೆನೆ ಒಲ್ಪ ಪೂರ ದಾದ ಪೂರ ಮುರ್ಕುದು ಈ ಗೊಡ್ಡೆ ಪೂರ ಚರಿದು ಅಬ್ಬ ಐನಾತ್ ಜಾಗ್ರತೆ ಪೋಡು ನಮ್ಮ ಈ ಬರ್ಸಾಗ ಪೂರ ನಮ್ಮೊಂಜಿ ಪುಣ್ಯ ಮುಲ್ಪ ಪೂರ ದಾಲೆ ಇಜ್ಜ ಅವ್ವ ಅನ್ನೊಂಜಿ ಪುಣ್ಯ ಗುಡ್ಡೆ ಪೂರ ಇತ್ತಂತ ಮಸ್ತ್ ಪೋಡಿಗೆ ಅಂಚ ಅದು ಮೆಕ್ಲೆ ಪೂರ ಪಕ್ಕಡ ರಜೆ ಕೊರ್ಪು ದಾಲೆ ಜಗ್ಲಿ ಪಾಯರ ಪೂರ ಸರಿ ಸಾದಿ ಉಂಡು ಕಾಲೊಂಜಿ ತೋಟುಂಡು ಆತೇತ ಏ ಫುಲ್ ಆಜು ಗಂಟೆ ಎಲ್ಲ ಕೊಂಡು ಅತ್ತ ಹಾಂ ಮೆಂಜಲಗೆ ಕೋರಿಗೆ ಬಾ ಕೋರ್ಲೆ ಪೂರ ಪಾಯನೆ ಆ ಬಿದೈತಿ ಬರ್ಸಾಗ ಲೆಂಬೆ ಶುರು ಮಂತೆ ಪೋಯರೆ ಬಲಮೆ ಬಲ ನಿಕ್ ರಜೆ ಪೊಕ್ಕನ ಉಂಡು ರಜೆ ಕೊರ್ರೆ ಬಲೆ ಮನ್ಪ ಬಲ ಅಂಚೆನೆ ಬುಕ್ಕ ದಾದ ಪಂಡ ಮುರಣಿ ತಿಕ್ಲೆ ಕೋರ್ತಿ ಗಿಣ್ಣಿ ತೋಚ್ಪತ್ತ ಇಟ್ಟು ಒಂಜಿಗೆ ಕೋರ್ದ ಗಿಣ್ಣಿ ಸೈತು ನೆಂಚನ್ ಗೊತ್ತಿಜ ಅಪ್ಪೆ ಕಾರ್ದಡಿಗೆ ಬುಡ್ದಾದು ಪೋಡು ಅಂಚಂತೆ ಒಂಜಿ ಗಿಣ್ಣಿ ಇಪ್ಪುನ್ ಕೋರ್ದ ಗಿಣ್ಣಿ ಒಂಜಿ ಸೈತು ಪೋಣು ಕಪ್ಪುದವಣ ಅವು ಒಂಜಿ ನಾನೊಂಜಿ ಇತ್ತನು ಶೋಕದ ಅವು ಅವು ಹಾಂ ಅವು ಕಾರ್ದಡಿಗೆ ಬುಡ್ದ ಅಂತ ಕೋಡೆ ಸೈತೀನಿ ಪಾಪ ಚಿನ್ನ ಪೋದು ಪಿದೆ ಬಿಡ್ರೆ ತೊಣಗ ಸೈತಿತ್ತೆ ದಾದ ನಾವು ಅಡ್ಕ ಬೂರ್ದಾದು ಪೋಡು ಅಪ್ಪೆನ ಐಕಲ ಅಂಚರ ಅಪ್ಪೆ ಆమెಗೆ ಮಿಗಿ ಮೆಗ ಮೆಗ ಅಪಸರ ಕೊಟ್ಟು ಪೋಂಡು ಒಬ್ಬಗೆ ಎಲ್ಲಿ ಎತ್ತರ ಮಸ್ತ್ ಪೊಡ್ಡಿ ಅದ ಪೊಡಿ ಅಂಚದ ಪಾಪ ಬೇಜಾರಂಡು ಪಂಡ ಮಸ್ತ್ ನೋಡು ಕೋರಿ ಇಜ್ಜದಿತ್ತೆ ಅಂಚ ನಮ್ಮ ದೀಪ ಇಂಚ ಒಂಜೆ ಅಂತಲೆ ನಾನು ದಾದ ಅಂದ್ ಬುಕ್ಕ ಒಂಜಿ ಬಸ್ ಆಗಲ್ಲ ಅಂಚ ಆಂಡ್ ನಾನು ಐತೆ ಇಂಕ ಬೀಡಿ ಕಟ್ಟೋಡು ಚೂರುಂದು ಆವಡ್ ಪಸೆ ಹಾಕೊಂಡು ಬಂದಿದ್ದೀನಿ ಬುಕ್ಕ ಬರ್ಸಂಗ ಚಂಡಿ ಬಂದರೆ ಬಲ್ಲಿ ಬಂತೀರಿ ಜಾಸ್ತಿ ಅವು ಇಡೀ ಬೀಡಿಂದ ಹಾಕೊಂಡು ಕೇರ್ಪುಂಡು ಚಂಡಿ ಬೀಡಿ ಇತ್ತು ನಾನೆಲ್ಲ ಹಂಚದ ಈಗ ಸ್ವಂತ ಗಚ್ಚಿ ಕಟ್ತೇನೆ ಎಲ್ಲ ಕಾಂಡ ಬೇಗ ಲಗ್ಗದವರ ಬೀಡಿ ಕಟ್ಟೋಡು ಅಂಚೆ ನೀ ಲಾಗ್ ನೆಡ್ ಮತ್ತೆ ನಿಕ್ಲಿಕ್ಲಿ ವಿಡಿಯೋ ಇಷ್ಟ please subscribe like share bye bye.